ಈ ರಾಜ ಲಕ್ಷಣದ ವೈದ್ಯ ತೂಲೆಗೆ ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದು ಅಂಚನೆ ಕೋಡೆ ಬಲ್ಪುಗ ಮೆಗ್ಗಿನ ಮೊಬೈಲ್ ಒಂಜಿ ಪೂದ ಮಾಳೆ ಪಾಡನ ರೀಲ್ಸ್ ತುಯ್ಯ ಆಪಗ ನೆನಪಣ್ಣದು ದಾಯ್ತ ಪಂಡದು ಯಾರೋ ಸೈತ್ಯರ ಅದು ಪಂಡಿದ್ ಗಿಟ್ಟ ಬತ್ತು ತೂನಾಗ RPC ಪಂಡದು ಬರೆದಿತ್ತೇನೆ ಹೆಂಗೆ ಫಸ್ಟ್ ದಾಯ್ತ ಪಂಡದು ಗೊತ್ತಾಯ್ಜಿ ಪರ್ಪೇನ ಒಂಜಿ ಒಂತೆ ಹೊರತು ಕರಿದ ಫ್ರೆಂಡ್ ಇಡ ಹೋದು ಮೆಸೇಜ್ ಮಂತ್ ಕೇಂಡೆಂದು ದಾಯ್ತ ಪಂಡದು ಆಯ್ ಪಂಡೆ ಆಯ್ ಸ್ಟೇಟಸ್ ಬರ್ದಿತ್ತೆ ಆಯ್ ಪಂಡೆಂದು ಒಂಜಿ ಕ್ಯಾಶ್ ಮಾಡ್ಪಣ ಯಾಪ್ಗೆ ಕ್ಯಾಶ್ ಮಾಡ್ಪಣ ಯಾಪಿಗೆ ಕ್ಯಾಶ್ ಮಾಡ್ಬಿಡ ಯಾಪಿಗೆ ಅದನ್ನ ಆಡಬಹುದು ಕೇಂದ್ರದನ್ನ ಆಯ್ ಪಂಡೆ ಒಂದು ಆ ರೀತಿ ವರ್ಕ್ ಆಪ್ ನೋಡಿದ್ವಿ ಅಣಕೇಂಡ್ ಆಯ್ ಪಂಡೆ ಫಸ್ಟ್ ರಿಜಿಸ್ಟರ್ ಅವಡಿಗೆ ಹಿಡಿದಕ್ಕೆ ನಮ್ಮ ಕೈ ಹಿಡಿದು ಒಂಜಿ 2,000 ಕಟ್ಟೊಂಡಿಗೆ 2,000 1,000 ಕಟ್ಟಂಡ ಅವು ಡಬಲ್ ಮಂತ್ ಕೋರ್ಪುಣಿಗೆ ಆ ರೀತಿ ಯಾಪ್ ವರ್ಕ್ ಆಪ್ನಿಗೆ ಫಸ್ಟ್ ದಾಯ್ತ ಪಂಡದು ಗೊತ್ತಾಯ್ಜಿ RPC ಪಂಡದು ಪರ್ಪ ಝೂಮ್ ಅಂತೂ ಅಲ್ಪ ಬರೆದಿತ್ತಂಡು ರೆಕಾರ್ಡೆಡ್ ಪಿಕ್ಚರ್ ಕಂಪನಿ ಪಂಡದು ಬರೆದಿತ್ತಂಡು ಅಂಚನೆ ಪೋದು ಗೂಗಲ್ ಪೋದು ಸರ್ಚ್ ಮತ್ತೆ ಗೂಗಲ್ ಸರ್ಚ್ ಅನ್ನೋ ಇನ್ಫಾರ್ಮೇಶನ್ ತಿಕ್ಕಿಜಿ ಅಲ್ಪ ಒಂಜಿ ಕಂಪನಿ ಒರಿಜಿನಲ್ ಆಯ್ನ ಕಂಪನಿ ಪುದರ್ ತಿಕ್ಕಂಡು ಒಂಜಿ ರೆಕಾರ್ಡೆಡ್ ಪಿಕ್ಚರ್ ಕಂಪನಿ ಪಂಡದು ತಿಕ್ಕಂಡು ವಿಕಿಪೀಡಿಯಾ ತಿಕ್ಕಂಡು ಐನ ಸರ್ಚ್ ಬಂತು ನಾ ಉಳಾಯ್ತುನಾಗ ಇಂದು ಒಂಜಿ ಮೂವಿ ಮೇಕಿಂಗ್ ಕಂಪನಿ ಆತಂಡು ಮೂವಿ ಪ್ರೊಡಕ್ಷನ್ ಹೌಸ್ ಆತಂಡು 1974 ಶುರು ಮಾತ್ರ ಕಂಪನಿ ಆತಂಡು ಬ್ರಿಟಿಷ್ ಬೇಸ್ ಆಯ್ನ ಕಂಪನಿ ಆತಂಡು ಇಂಗ್ಲಿಷ್ ಮೂವಿದ ಒಂಜಿ ಕಂಪನಿ ಆತಂಡು ಅಲ್ಪ ಕ್ಲಿಯರ್ ಆದ ಉಂಟು ಈ ಪುದರ್ ರೆಕಾರ್ಡೆಡ್ ಪಿಕ್ಚರ್ ಕಂಪನಿ ಪಂಡದು ಒಂಜಿ RPC ಅನ್ಬಿಟ್ಟು ಕಂಪನಿ ಒರಿಜಿನಲ್ ಮೂವಿ ಮೇಕಿಂಗ್ ಕಂಪನಿ ಅವೇ ಪುದರದ್ದು ಹಿಡಿದು ನಮ್ಮ ಊರುಡು ಒಂಜಿ ಆತಂಡು ಒಂಜಿ ಸ್ಕ್ಯಾಮ್ ಆತಂಡು ಒಂಜಿ ಮನಿ ಮೇಕಿಂಗ್ ಆ್ಯಪ್ಗೆ ಫಸ್ಟ್ ಸೇರ್ನಾಗ್ಲೆ ಕ್ಯಾಶ್ ಕೊಡ್ತಾರಿಗೆ ಪರ್ಪ ಸೇರ್ನಾಗ್ಲೆ ಕ್ಯಾಶ್ ಕೊಡ್ತೀರಿಗೆ ಒಂದು ಆ ರೀತಿ ವರ್ಕ್ ಅನ್ಬಂಡ ಕ್ಲಿಯರ್ ಅದು ಗೊತ್ತಾದಪ್ಪು ಮಲ್ಲ ರೀತಿ ಗೊತ್ತಾದಪ್ಪ ಅಂದ್ ಅನಾಳ ಗೊತ್ತಾದಪ್ಪು ಅಪ್ಪ ಹೆಂಗ್ ಗೊತ್ತಾಂಡೆ ಈ ರೀತಿ ಆ್ಯಪ್ಗೆ ಏನು ಚೂರು ಚೂರು ಕ್ಯಾಶ್ ಬರ್ದೆ ಎನ್ನ ಕೈ ಹಿಡಿದು ಪೋತುಂಡು ಚೂರು ಬತ್ತದಂಡೆ ಎಂಕ್ ಬುದ್ಧಿ ಬತ್ತದಂಡು ನಿಕ್ಲೆಗಳ ಬುದ್ಧಿ ಬರಡೆ ಈ ರೀತಿ ಇತ್ತಿನ ಆ್ಯಪ್ಗೆ ಅಂತ ಕ್ಯಾಶ್ ಪಡಿರ ಪೋಡ್ಚಿ ನೆಕ್ ಓನರ್ ಅಮ್ಮೆ ಏರು ಪಡೆದು ಗೊತ್ತುಜಿ ಈ ಆ್ಯಪ್ದ ಬಗ್ಗೆ ಗೂಗಲ್ ಹಿಡಿದು ದಾಳ ಇನ್ಫಾರ್ಮೇಶನ್ ತಿಕ್ಕಿಜಿ ಈ ತೆಂಡಿಗಳ ಇನ್ಫಾರ್ಮೇಶನ್ ದಾಳ ಎಂಕ್ ತಿಕ್ಕಿಜಿ ಮಿಕಲ್ನ ಮನಿ ಮೇಕಿಂಗ್ ಆ್ಯಪ್ ಆತನ ಸಾವುದ ಮನಿ ಮೇಕಿಂಗ್ ಆ್ಯಪ್ ಮಿಕಲ್ನ ಏನು ಗೂಗಲ್ ಹಿಡಿದು ಸೀದಾ ಯೂಟ್ಯೂಬ್ಗಳ ಆಯ್ತು ಅಲ್ಪ ಸರ್ಚ್ ಮತ್ತೆ RPC ಪನ್ನಡದ ಆಯ್ತಾ ಪಂಡದ ಅಲ್ಪ ಸುಮಾರು ವಿಡಿಯೋ ಬತ್ತಂಡು ನೆಟ್ ಪನ್ನಡ ಈತ್ ಮಾನ್ಪೊಳಿ ಕ್ಯಾಶ್ ಈತ್ ಮಾನ್ಪೊಳಿ ಪಂಡದ ಅಲ್ಪ ವಿಡಿಯೋ ಎತ್ತಂಡು ಸುಮಾರು ಜಾಸ್ತಿ ಆದ ಹಿಂದಿರು ವಿಡಿಯೋ ಎತ್ತಂಡು ಏನು ಸುಮಾರು ವಿಡಿಯೋ ತುಯ್ಯದ ಆಯ್ತಾ ಪಂಡದ ಇತ್ತೆ RPC ಪೋಂಡ ಎಲ್ಲ ಬೋಲ್ಪನ TPC APC OEC ಕೆಲವು ರೀತಿ ಆ್ಯಪ್ ಬರು ಏರ್ಲ ಸೇರೋಡ್ಚಿ ಫ್ರೆಂಡ್ಸ್ ನಿಕ್ಲು ಮಂಗ್ಯ ಓರ್ಚಿ ಹೊರ ಮಂಗ್ಯಾರು ದಾನೆ ಬನ್ನಡ ಏನು ಹೊರ ಬೆಟ್ಟಿಂಗ್ ಆ್ಯಪ್ಗೂ ಚೂರು ಕ್ಯಾಶ್ ಪಾಡ್ತೆ ಎನ್ನ ಕೈ ಹಿಡಿದು ಬೆಟ್ಟಿಂಗ್ ಆ್ಯಪ್ ಹಿಡಿದು ಕ್ಯಾಶ್ ಪೋತುಂಡು ಯಾಂಕ್ ಬುದ್ಧಿ ಬತ್ತನ ನಿಕ್ಲೆಗಳ ಬುದ್ಧಿ ಬರಡು ನಿಕ್ಲು ಏರ್ಲ ಮಂಗ್ಯ ಓರ್ಚಿ ಫ್ರೆಂಡ್ಸ್ ದಾನೆ ಬನ್ನಡ ಇಂಚಿನ ಆ್ಯಪ್ ಕೆಲವು ರೀತಿದ ಇದೆ ಇನಿ ಪೋಂಡ ಎಲ್ಲ ಬೋಲ್ಪನ ಬೇತೆ ಆ್ಯಪ್ ಬಾರು ಮಿಕ್ಲವೇ ಪುದರಡು ಬೇತೆ ಆ್ಯಪ್ ಬಾರು TPC APC OEC ಕೀಸಿ ಕೈಸಿ ಕುಯಿಸಿ ಕೆಲವು ರೀತಿ ಆ್ಯಪ್ ಬಾರು ಏರ್ಲ ಸೇರೋಡ್ಚಿ ಫ್ರೆಂಡ್ಸ್ ಏನೊಂದು ರಿಕ್ವೆಸ್ಟ್ ಒಂದು ಆ ರೀತಿ ವರ್ಕ್ ಆಪ್ ನೋಡಿದ ಎಲ್ಲೇ ರೀತಿ ಪಂಡ ಫಸ್ಟ್ ಒರಿಯ ಸೇರಿಯಂಡ ಆಯ್ ಪರ್ಪೂರಿ ನಾನು ಸೇರ್ಪವಿ ಆಯ್ ಅನ್ಪಿ ನೋಡಿ ದಿಂಜ ತಿಕ್ಕೊಂಡು ಈತ್ ಕ್ಯಾಶ್ ತಿಕ್ಕೊಂಡು ಪಂಡದು ಕ್ಯಾಶ್ ತಿಕ್ಕ್ಯಾರ RBI ಮಾರ ಧರ್ಮೋ ತಿಕ್ಕ್ಯಾರ ನಮ್ಗೆ ಬೆಂದಿನ ಕ್ಯಾಶ್ ತಿಕ್ಕು ಇಜ್ಜನ ಕ್ಯಾಶ್ ತಿಕ್ಕಂದು ಫ್ರೆಂಡ್ಸ್ ಧರ್ಮೋಗು ಪರ್ಪೂರಿ ಸೇರ್ಪವಿ ಅಂಚನೆ ಸೇರ್ಪೊಂದು ಇಂಜ ನಡಿಪೇರು ಫಸ್ಟ್ 10 ಜನಕ್ಕೆ ಕ್ಯಾಶ್ ಕೊರಿಯಾರನ್ನ ಪರ್ಪ 20 ಜನಕ್ಕೆ ಕ್ಯಾಶೇ ಕೊರೆಯಾರು ಆಯ್ನ ಆಪ್ ಇರ್ದು ನಿಕ್ಲೆಗೆ ಆಪ್ದಿರ್ದು ಅಕ್ಲು ಪೋವೇರು ಅಕ್ಲೆಗೆ ಪ್ರಾಫಿಟ್ ಬತ್ತನಾಡ್ದು ಅಕ್ಲು ಸೀದ ಪೋವೇರು ನಮ್ಮ ಬಾಯಂಗ ದಿಂಚ ಉಂಟು ನಾಡು ಏರ್ಲ ಸೇರೋಡ್ಚಿ ಫ್ರೇ ಏರು ಪಂಡನ್ಲ ನಿಕ್ಲು ಸೇರೋಡ್ಚಿ ಬುಕ್ಕುರಿಯ ಪಂಡದು ನಿಕ್ಲು ವಾ ಯಾಪ್ಗೆಲ್ಲ ಕ್ಯಾಶ್ ಮನ್ಪೇರ ಪಂಡದು ಸೇರೋಡ್ಚಿ ನಿಕ್ಲು ಲಾಸ್ಟ್ಗೆ ಮಂಗೆ ಅವರು ಫಸ್ಟ್ಗೆ ಸೇರ್ನಾಗ ಚೂರು ಕ್ಯಾಶ್ ತಿಕ್ಕು ಆಯ್ನ ಆ ಸೈಡ್ ಬುಕ್ಕುರಿಯಾಗ ಆಯ್ ಪಂಪೆ ನೆಟ್ ಈತ್ ತಿಕ್ಕೊಂಡು ಆತ ತಿಕ್ಕೊಂಡು ಪಂಡದು ಆಯ್ಲ ಸೇರ್ಪೆ ಆಯ್ನ ಮೈಸೆ ಗೋಯಿಂದ ಆಪುಂಡು ಏರ್ಲ ಸೇರೋಡ್ಚಿ ಪೂರರ್ಗಳ ಬಾಯ್ ಬಾಯ್